ಬೊಡೆಗಿಯ ಕಂಡೊಂದು ಪೋಪಾರು ನಾ ಏರಡೆಲ್ಲ ಪಣುರ್ಚಣ್ಣ ಈರ ಕೊಂಜಿ 5,000 ರೂಪಾಯಿ ಕೊರ್ಪೆ ಒಂಜಿ 10,000 ಕೊರ್ಪೆ ಇಲ್ಲಿ ಖಾಲಿ ಮಾಡ್ಕೊಂಡು ಇಜ್ಜಿದ್ದಾನೆ ಸಾಮಾನು ಮಾತ್ರ ಕಿದಾಯ್ದಿದ್ದಾರೆ ಸಾಮಾನ ಅಣ್ಣ ಒಂಜಿ ಕಮ್ಮಿದ ಪ್ಯಾಂಟ್ ಕೊರ್ಲೆ ಓ ಯಾಚಿ ಈ ಮುಲ್ಪ ಬೇಲೆ ಉಂಟುಣ್ಣ ಬೇಲೆ ಮಲ್ಪುಣ್ಣ ಉಂದಿಯಾನ್ ಮದ್ಮೆ ಆಪನ ಪೊಣ್ಣುನ ಸೋಪು ಇತ್ತೆ ಯಾನೇ ಮುಲ್ಪ ಓನರ್ ಅಂದ ಅಂದ್ ಈದಾದಕ್ಕೆ ಎನ್ನಿ ಎಂಕ್ 4 ಪ್ಯಾಂಟ್ 4 ಶರ್ಟ್ ಕೊರು ಇರನ ಎನ್ಮ ಸಾರತ್ತ ಇರ್ನುದಾಂಡ್ ಜಿಪೇ ಕ್ಯಾಶ ಅವು ನಿನ್ನ ಫಸ್ಟ್ದಲ್ಲ ಅವರು ಅಮ್ಮಿನೊಟ್ಟಿಗೆ ಪಾರ್ಕ್ ತಿಕ್ಕದು ಪೂರ್ತಿತ್ತ ಅಂದ್ ಆ ವಿಷಯ ಇತ್ತೆ ಮದಿಮಾಪನ ಪೊಣ್ಣುಗು ಗೊತ್ತುಂಡ ಏತನ್ನು ಪಣ್ಣೆ ಅವು ಮಲ್ಲೆಜ್ಜ ಈ ಫ್ರೆಂಡ್ ಅತ್ತ ತೆತೋ ಸರಿ ಬರ್ಪ ಕಂಡ್ರೆ ಗುಟ್ಟಿ ಸೈತ್ ಇದು ಅಡ್ರೆಸ್ ಓಲೊಂದು ಪನ್ಲೆ ಓ ಒಂದುವಾ ಪೋಯ್ ಯಾನ್ ತೋಜವೆ ಪೋಯ್ ಪೋಯ್ ಮುಲ್ಪಣ್ಣ ಉಂತಲೆ ಮುಲ್ಪ ಒಂದು ಅಡ್ರೆಸ್ ಉಂತಲೆ ಹಲೋ ತೀರ್ತು ಬಲ್ಲವರ ಹೇಯ್ ಬಲೆಯ ದಾದಯ್ಯ ಒಂದು ಅಡ್ರೆಸ್ ಓದರೆ ಲೆತ್ತನೆ ಎಂಕ್ ಓದರೆ ಬರ್ಪುಜಿ ಓ ಒಂದು ದಾದ ಓದದ್ ಬಣಿಯ ಒಂದು ಬಾಲಾಜಿ ಸರ್ಕಲ್ ಗುಡ್ಡೋಸು ಓ ಅವಳು ಗೊತ್ತುಜ್ಜಿ ಸಾರಿ ಇರು ಬೇತಕಲ್ದ ಕೇಳಲಿ ಅನಿಸ್ ಮುಡ್ದು ಒರಿಯಣೆ ತಿನ್ನೊಂದುಲ್ಲ ಮಾರೆ ನೇಯಾ ಯಾಚಿ ಬತ್ತೆ ಒಂಜಿ ಪ್ಲೇಟ್ ಕೊಟ್ಟಿಗಾನ ಉಂಟು ಯಾಂದೆಪ್ಪ ಓಲೆ ಪೋಯನಾ ಆಯ್ಗು ಜಿಲ್ಲಾಡು ಬಂಜಿಗೆ ಪಾಡು ಜಗದದೆ ಮೂಜಿ ಕಾಸ್ತೆ ವನಸ್ಟನೆ ಪರಡಿ ಉಪ್ಪಿ ಇಲ್ಲರ ಸಾರ್ ಪಾಡ್ತಾನಪ್ಪೆ ಅಂಡ್ ಓಕೆ ರೆಡಿ ಅಣ್ಣ ಫ್ರೆಂಡ್ಸ್ ಓ ಅಲ್ಪ ಮಾತು ತೋಜಿಂಡತ ಅವು 30 ಎಕರೆ ಜಾಗ ಎಂಕಲ್ನಾನೆ ಇತ್ತೆ ಮಾರಂಡಲ್ಲ ಕಮ್ಮಿಡೊಂದು 10 ಕೋಟಿ ತಿಕ್ಕು ಐನೆನ್ನ ಅಜ್ಜರು 10 ವರ್ಷ ದುಂಬು ಆಜಿ ಸಾರಗು ಮಾರ್ದೆ ಬಾಯ್